ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಒಂಜರ ಸರ ವರ್ಷ ಪಿರೌದ ಶಾಸ್ತಾವದ ಭೂತನಾಥೇಶ್ವರ ದೇವಸ್ಥಾನ ಗಿದಿರ್ಗಿ ತಲೆಪನ ಚಿತ್ತನ ಪುರ್ತರು ಕಾಲದ ಪಾಡಿಗೆ ಅಜಿರ್ದೆ ಬಟ್ಟನ ಚಿತ್ತನ ಪುರ್ತರು ಅವಿನ ದಿರ್ತು ಕಟ್ಟಿದ ಆ ದೇವಸ್ಥಾನದ ಮಾಡ ಮುಗಲಿನ ಬಾನ ತೋಜಾದೆ ಆರ್ನ ಅಂಗನೋಡು ಆರ್ನ ಅನುದಿತನೊಂದು ತುಳು ಭಾಷೆ ತುಳು ಬದುಕದ ಪೊರ್ಲು ಪೊಲಿಕಿನ ಲೋಕಡೋರ್ಮೆ ಪಟ್ಟು ಭಾಷೆ ಚಿತ್ತನ ವಿಜಯನಾಥ್ ವಿಠಲ್ ಶೆಟ್ರು 7 ವರ್ಷದ ದುಂಬು ಒಂಜಿ ಅಂದಾಜಿ ಮಲ್ತೇರು ನಮ್ಮ ತುಳುನಾಡದ ಕುಸಾಲ್ದ ಕಲಾವಿದರು ಮಲ್ಲ ಒಂಜಿ ಪುದರು ನಿದಿತನೋಡು ಲೋಕೋಡು ಅಕಲ್ನ ಚಾತುರ್ಪು ಮೆರೆವುಡ ಪನ್ಪಿನ ಒಂಜಿ ಅಟ್ಟನೆ ಮಲ್ಪನ ಚಿತ್ತಿನ ಪುಡ್ತರು ಆರ್ನ ಕಾನೂನು ನಿಜ ಮಲ್ತಿನಿ ಏರೊಂದು ಬಣ್ಣ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನ ಪುಗಾರ್ತೆಂದೆ ತೊಂದಿನ ಚಿತ್ತಿನ ನಮ್ಮ ಟಿವಿ ಇನಿ ಕನಗ ಬಲೆ ತೆಲಿಪಾಲಿ ಪನ್ಪಿನ ಕುಸಲ್ದ ಬಂತ ಸಾಮಾಜಿಕ ಜಾಲತಾಣ ಯೂಟ್ಯೂಬ್ದ ಹೊರಟು ಆಜಿ ಕೋಟಿ ಹಿಟ್ಸ್ ಆದ ಒಂಜಿ ದಾಖಲೆನೆ ಬರೆತಿನ ಪನ್ಪಿನವು ಬಾರಿ ಪೆರ್ಮದ ಸಂಗತಿ ಬಂದರೆ ಇನಿ 7ನೇ ಏಗೆಡುಪುನ ಚಿತ್ತಿನ ಈ ಒಂಜಿ ಬಲೆ ತೆಲಿಪಾಲಿ ಕುಸಲ್ದ ಪಂತಗು ಮಮಲ್ಲ ಸಹಕಾರ ಕೊಡ್ತೀನಿ. ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲಿ ಕುಸಲ್ದ ಪಂತ ಎಗ್ಗೆ ಎಸಲು 7 ಅಂಚನೆ ಬಲದಂಜಾದಿನ ಕುಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರುಣಾ ಮಸಾಲ ಅಂಚನೆ ಸಂತೋಷ್ ಟೋಸ್ಟರ್ ರೈಸ್ ಒತ್ತುಡು ಸುಮಾರು ಜಂತ ಸಹಕಾರ ದ ಡೈಮಂಡ್ ಫ್ಯಾಕ್ಟ್ರಿ ಅಂಚನೆ ಮಸ್ತ್ ಜಂತ ಸಹಕಾರ ಈ ಪೊರ್ತುಡು ನೆನವರಿಕೆ ಮಲ್ತೊಂದು ಬಂದಲೆ ಇನ್ನಿತ್ತ ಈ ಒಂದು ಜಗ್ಗೆಡ್ಲ ತೀರ್ಪುಗಾರನ ಪೀಠೋಡು ಓಲಾಗಾತಿರು ಡಾಕ್ಟರ್ ಶಿವಶರಣ ಶೆಟ್ರು ಅಂಚನೆ ವಿಜಯನಾಥ್ ವಿಠಲ್ ಶೆಟ್ರು ಅಕಲ್ನ ಒಟ್ಟುಗು ಕೈತ 10 ಬಿರೆಲ್ಡೆ 7 ಸ್ವರತ ಸಂಗೀತ ಲೋಕನ ಉಂಡು ಟರ್ಮೆ ಮಲ್ಪನ ಚಿತ್ತಿನ ಗುರು ಕಿರಣ್ರು 3 ಜನ ನಿನಗಳ ಮಾತಿನ ಪರವಾದ ಮೋಕೆ ಹಿಡಿದುಕೊಂಡು ಇತ್ತೆ ಕಲಕ್ ಜಪ್ಪರೆಲ್ಲರೂ ಕುಸಲ್ದ ಒರುತ್ತ ಒಂಜಿ ತೂಪರಿಕೆದ ಒಟ್ಟುಗು ಮಂಜೂರಾಯ್ ಮೂಳೂರು ಮೇರ್ನ ಮುತಾಲಿಕೆದ ಕೂಟ ಸಂಗತಿ ದಾದಂದ ಬಣ್ಣ ಒಂಜಿ ಪಿಟ್ಟಾಸಿ ಅಮ್ಮೆ ಆ ಅಮ್ಮೆರೆಗೆ ಒಂಜಿ ತಾರೈದ ಮಿಲ್ಲು ಉಪುಣಿಗೆ ಎಣ್ಣೆದ ಮಿಲ್ಲು ಆ ಮಿಲ್ಲುದ ಕಾಸು ಬೋಡ್ತಿನ ತಿತ್ತುಂಡಲ ಮಗಲಿಗೆ ಕಾಸು ಬಿಚ್ಚಾವಜರು ಅಂಚಿ ತಿನ್ನಲ್ಪ ಅಮ್ಮೇರ್ನ ಕಾಸಿನ ಮಗಲು ವಾರಿತಿಡು ಬಿಚ್ಚಾವಲು ಪಂಪಿನ ಒಂಜಿ ವಿಚಾರವನ್ನು ಪತ್ತೊಂದು ನಿಕಲ ದುಂಬ ತಿಕ್ಕಡ ಬರಲ್ಲರು ಎದುಕೊನಕ ಕೈತಾಟಿದ ಒಟ್ಟು ಮಂಜೂರಾಯ್ ಮೂಳೂರು ಬಕ್ಕ ಕೂಟದ ಕಲೆ ನಮ್ಮೆರ ಜೀವಾನಂದ ಕುರೆ ಮಾರೆ 1 ರೂಪಾಯಿ ಕೊರ್ಪುಜಿ ಯಾನಂಜಿ ಪೊಣ್ಣಾತ ಯಾಕಂತ ಆಸೆ ಪೂಜ ಪಾರ್ಲರ್ಗೆ ಪೋಡು ಪಿಕ್ಚರ್ಗೆ ಪೋಡು ಬೀಚ್ಗೆ ಪೋಡು ಬೈಕ್ ಅಡ್ ತಿರ್ಕೊಡು 1 ರೂಪಾಯಿ ಕೊರ್ಪುಜಿ ಐಕ್ಯಾನೆ ಒಂಜಿ ಫೇಸ್ಬುಕ್ ಒಂಜಿ ಕಾಸ್ ತಾಣಂತ ಲವ್ ಮಂತಿ ಬೊಕ್ಕನೇ ಗೊತ್ತಾಯ್ನಿ ಆಯ್ಗೆ ಕಾಸು ಯಾಂಕೊರುಡುಂದು ಅದಲ್ಲ ಮಲ್ಲೆಜಿ ಏನ ಪೊಪ್ಪ ಬಂತೀರು ಅರ್ನ ಮಿಲ್ಲಿಗೆ ಒಂಜಿ ಮ್ಯಾನೇಜರ್ ಬೋಡುಂದು ಆಯ್ ಕಾಯನ್ ಬರ್ರೆ ಬಂತೆ ದಯವನ್ಲೆಗೆ ಆಯಮಿನಿ ಮ್ಯಾನೇಜರ್ ಅಂಡ ಆ ಕಾಸು ಒಂದೊಂದು ಏಕ್ಲೆ ಗುಲೈ ಮಾಡಲಂತ ಐಕೆ ಈ ಮಂಗ ನಾಯಿ ಕೊರೆ ತೊಂದುಂಡು ಮುಲೇ ಒಳ್ಳೆ ನಾಂದು ಬತ್ತೆ ಈ ಮಿಲ್ಲದೆದುರು ಈ ನಮ್ಮನೆ ಜನ ನಮ್ಮ ಭಯಂಕರ ಮರ ನಿನ್ನ ಇಲ್ಲದೆದುರು ಈ ನಮ್ಮನೆ ಜನ ವಸ್ತುಂಡು ಎಂಚಿನ ಅವಸ್ಥೆ ನಿಕ್ಕೆ ಮೂಲಿ ಅಡ್ರೆಸ್ಗೆ ಏನೊಂದು ಬರ್ರೆ ಆಪುಂಡ ಆಮೇಲೆ ಈ ಮೀಟಿ ಪುಟ ಎಲ್ಲೆಲ್ಲೇ ರೋಡ್ಡೆ ಬತ್ತೀನಿ ಅಪ್ಪಗ ಅವಳು ನಾಯಿ ಕೊರೆ ತೊಂತುನು ನಾಯಿ ಕೊರೆ ಪುನಗು ನಾಯಿಲು ಕೊರೆ ಪುನು ಹೆಂಗ್ ಗೊತ್ತಾಂಡು ನಾಯಿ ಕೊರೆ ಪುನಗನೆ ಗೊತ್ತಾಂಡು ಈಯೇ ಬತ್ತೀನಿ ಇಂದಿ ನಾಯಿಲೆಗೆ ಬೇಗ ಗೊತ್ತಾಪುನು ಕೊರೆ ಪುನ ತುನಗ ನಾಯಿಲೆಗೆ ರಪ್ಪಕ ಗೊತ್ತಾಪುನು ಅಂಚತ್ತು ಮರೈತಿ ನಾನು ಫೇಸ್ಬುಕ್ ದೂದು ಲವ್ ಮಲ್ತೀನಿ ಫೇಸ್ಬುಕ್ ದೂದು ಲವ್ ಮಲ್ಪುನಾಗ ಭಾರಿ ಪೊರ್ಲಿತ್ತಲ್ಲ ಒಪ್ಪೊಡ್ದೆತ್ತು ಫೋಟೋ ಪಾಡ್ನಿಯೇ ಒಪ್ಪೊಡ್ದೆತ್ತು ಫೋಟೋ ಪಾಡ್ನಿ ಈತ ಫೋಟೋನ್ ಪಾಡ್ನು ಒಪ್ಪೊಡ್ದೆತ್ತನ ಫೋಟೋನೇ ಅಂತ ತೂಪೆ ಎದುರು ಬತ್ತು ತೂನಗನೆ ಗೊತ್ತಾಯಿ ನಿನ್ನದು ಒಪ್ಪೊಡ್ದೆತ್ತನ ಒಪ್ಪು ಓ ದೇವರೇ ಮನೇನು ಪತ್ತೊಂದು ಓಡಲ್ಲ ಜಾತ್ರೆ ದಡೆ ಪಾರೋಂಡ ಪೂರ ಕೆನ್ನು ಬತ್ತಾರ ಬಲ್ಲೆ ಓ ಮೂಲ್ ಪಾಡ್ಲೆ ಚರ್ಮುರ್ದ ಅಂಗಡಿ ಮೂಲ್ ಪಾಡ್ಲೆ ಏನು ದಾಯಂದಿಕೆ ಅಂತ ಗ್ಯಾಸ್ ಲೈಟ್ ಓಲ್ದಿಪ್ಪಾರ ಫೇಸ್ಬುಕ್ ಕೂಡ ಕಾರ್ ಬರ್ಪು ಜಾತ ಅವಾಗ ಎಂಚಿನ ಮಾರದಿ ಮೂಲಿ ಯಾನ್ ಬತ್ತದ ಮ್ಯಾನೇಜರ್ ಆವಡು ಪನ್ಪದ ದಾಯ ಯಾನೆ ಮ್ಯಾನೇಜರ್ ಆವು ದೇ ಈ ಮಸ್ತ್ ಕಲ್ತದತ ಐಕ್ ಈ ಮ್ಯಾನೇಜರ್ ಆವಡು ಯಾರು ಮಸ್ತ್ ಕಲ್ತದಿನಿ ಈಯೇ ಯಾನ್ ಮೂಜಿನ ಫೇಲ್ ಬುಕ್ಕ ಫೇಸ್ಬುಕ್ ಬಾರ್ದ ಐ ಆಮ್ ನಾಟ್ ಎಟ್ ವರ್ಕಿಂಗ್ ಐ ಆಮ್ ಸ್ಟಿಲ್ ಸ್ಟಾರ್ಟಿಂಗ್ ಗರ್ಮ ಇತ್ತ ಫೇಸ್ಬುಕ್ ಡೆ ರಾಣ್ಣ ಮೂಜಿನ ಫೇಲ್ ಐನಕ್ಲ ಪಾಡ್ವೇರ ಐ ಆಮ್ ಸ್ಟಿಲ್ ಮೂಜಿನ ಫೇಲಿಂಗ್ ಅವ ಐಟೆ ಬರ್ಪುಂಡು ಸ್ಟಿಲ್ ಫೇಲ್ ಐಟ್ ಬಾಡ್ಜೇರು ಸ್ಟಡಿಂಗ್ ಗೊತ್ತಾಯ್ತಾ ಓ ದೇವರೇ ಯಾನ್ ಪೋದು ಫೇಸ್ಬುಕ್ ದು ಲವ್ ಮಂತಾತ ಐಕೆ ಬಂದ್ಬಂದು ಫೇಸ್ಬುಕ್ ದು ಏಪಲ್ ಲವ್ ಮಲ್ಪರ ಬಲ್ಲಿ ನಮ್ಮ ಫಾಸ್ಬುಕ್ ದು ಲವ್ ಮಲ್ಪಡು ಹೌದಾ ಹೀಗೆ ಫೇಸ್ಬುಕ್ ದು ಇತ್ತನ ಐಟ್ ಖಾಲಿ ಕಮೆಂಟ್ ಉಪ್ಪುಂಡು ಪಾಸ್ಬುಕ್ ಡು ಐಟ್ ಅಮೌಂಟ್ ಉಪ್ಪುಂಡು
ಕಾಸ ಆಪುಂಡು ದಯಾ ನಮ್ಮ ಬಂದಾಗೈತೆ ಈ ಮ್ಯಾನೇಜರ್ ಆವುಡು ಎಂಚಾಂಡ್ಲ ಬಂಗ ಬತ್ತ ಮ್ಯಾನೇಜರ್ ಆವುಡು ಇಂಚಿನ ಮಾರಾಯ ಎಂಗ ಬಂಗ ಆಪುಂಡು ಒಂಜಿ ವೇಳೆ ಈ ಮ್ಯಾನೇಜರ್ ಅಂಡ ಇಂಗ್ಲೆ ಕಾಸುಲೈ ಪಾಡೋಲಿ ಓ ದೇವರ ಸಂತ ಅಮ್ಮೇರ್ ನಮ್ಮ ಕಾಸು ಉಲೈ ಪಾಂಡು ಬನ್ನಗ ಅಪ್ಪಗ ಇಂಚಿನ ಪನ್ನುಲೆ ದಿಯೋಲ್ಯಾ ದತ್ತು ಬಿದೆ ಬಾಡು ಟೌನ್ ಹಾಲ್ ಬರ್ಜಿ ಪಡು ಬಕೊಂಡತ ಈ ಕಾಸು ಮತ ಆವುಡು ದಯಾ ಆಂಡೊಂಜಿ ಪ್ರಶ್ನೆ ಉಂಡಿಯತ್ತೆ ಇತ ಅಮ್ಮೇರ ಪ್ರಶ್ನೆ ಅಂಡ ಎಂಗ ಬಂಗ ಆಪುಣಿ ಅಂಪೋಪ ಯಾನ್ ಬೇತೆ ತೂಪೆ ಎಂಗ ಬೋಡು ಐ ಲವ್ ಯು ಯಾನ್ ಪನ್ಲೆಕಕ್ಕೆ ಏನೋಡು ಓ ಲವ್ ಮಲ್ಪದ ಕರ್ಮಗ ಅಂದ ತುಲ ಎಂಕ್ ಪ್ರಶ್ನೆ ಪುರ ಮಲ್ಲ ಮಲ್ಲ ಪ್ರಶ್ನೆ ಎಂಕ್ ಬಂಗ ಆಪುಡು ಎಂಕ್ ಎಂಚಿನಿತ್ತನಲ್ಲಿ ಎಲ್ಲೆಲ್ಲೇ ಪ್ರಶ್ನೆ ಕೊರ್ಲ ಎಂಕ್ ಸಂದರ್ಭ ಸಹಿತ ವಿವರಿಸಿ ಬೊಕ ಒಂದು 3-4 ವಾಕ್ಯ ಉತ್ತರಿಸಿ ಒಬ್ರ ಬಂಗ ಆಪುಡು ಎಂಕ್ ಬಿಟ್ಟ ಪದ ತುಂಬಿರಿ ಬಿಟ್ಟ ಪದ ತುಂಬಿರಿ ಎಡ್ಡೆ ಆಪುಡು ಬಿಟ್ಟ ಬಿಟ್ಟೆ ತುಂಬೋಲಿ ಬಿಟ್ಟೆ ಬಿಟ್ಟೆ ತುಂಬೆರೆ ಎಡ್ಡೆ ಆಪುಡು ಇತ್ತೆ ಒಂಜಿ ವೇಳೆ ನಮ್ಮ ಬಿಟ್ಟೆ ಬಿಟ್ಟೆ ತುಂಬೆರೆ ನಮಕ್ ಒಂಜಿ ವೇಳೆ ನಮ್ಮ ಬಿಟ್ಟೆ ಮರತ್ತನ ಪನ್ಕ ಎದುರ್ದಕ್ಕಲ್ಲ ಬಿಟ್ಟೆ ತೂಲಿ ರಪಕ್ಕಾಕಲ್ಲ ಬಿಟ್ಟೆ ತೂಪುನು ನಮ್ಮೆಟ್ಟು ತುಂಬುನು ಗೊತ್ತಾಂಡ ಐ ನಿಕ್ ಪುರ ಅಂದಾಜ ದಾಯ ಬನಿಗೆ ಎಂಚ ಬಿಟ್ಟ ಪದ ತುಂಬಿರಿ ಅರ್ಥ ಆಯ್ತಾ ಐಕೆ ಬಂದು ಸಾಲೆ ಬೋಡೊಂದು ನಾ ಬಿಟ್ಟ ಪದ ತುಂಬಿರಿ ಬಂಡ ದುರ್ಯೋಧನನು ಬುಡಿ ಭೀಮನು ದುರ್ಯೋಧನನು ಡ್ಯಾಶ್ ಕೊಂದನು ಅರ್ಥ ಆಯ್ತಾ ಭೀಮನು ದುರ್ಯೋಧನನು ಪಟಕ್ಕ ಕೊಂದನು ಅವ್ ಬಿಟ್ಟ ಪದ ಐಪೆ ನಮಕ್ ನಮ್ಮ ಬಿಟ್ಟೆ ಮರತ್ತನ ಬನ್ಕ ಎದುರ್ದಕ್ಕಲ್ಲ ಬಿಟ್ಟೆ ತೂಡು ಬಿಟ್ಟೆ ತೂಯಿ ಕೂಡ್ಲಾಕಲ್ ದಾದನ ತುಂಬೊಂದು ಪೇರು ಅಪ್ಪಗಾಯಿ ಪಟಕ್ಕ ಅಂದ್ಪೇ ಭೀಮನು ದುರ್ಯೋಧನನು ಪಟಕ್ಕ ಕೊಂದನು ಅಂಚ ಇತನಿಕ್ಕೆ ಸಾಲೆ ಪೋತು ಜನ ಗೊತ್ತು ಜಾ ಯಾನ್ ಎಡ್ಡೆ ಕಲ್ತಿದೆ ಯಾನ್ ಏರ್ನ ಬಿಟ್ಟೆ ತೂದು ಫಿಲ್ಮ್ ಅಂತಿನ್ಲೇಜಿ ಎನ್ನ ಬಿಟ್ಟೆ ಅಂತಿನ್ ಜರ್ಲಿ ಬುಡ್ತಿನ್ಲೇಜಿ ಮಲ್ಲ ಬಿಟ್ಟೆ ಅಂತ ಮುನಿ ಓಡಿ ಓ ಇತ ಅಮ್ಮೆರದ ಪ್ರಶ್ನೆ ಉಂಟು ಮರೆಯಕ್ಕೆ ಅಮ್ಮೆರ ಪ್ರಶ್ನೆ ಸರಿ ಸರಿ ಅಮ್ಮೆರ ಪ್ರಶ್ನೆ ಸುರುವಿನ ಪ್ರಶ್ನೆ 6000ಕ್ಕೆ ಅಪ್ಪ ಯಾನು ಆಡ್ಸಿಟ್ಟಿಲ್ಲ ಬೆಚ್ಚ ಬೆಚ್ಚ ಮಂಗ ಒಂದು ಕೋಟಿ ಅಧಿಪತಿ ಅತ್ತು ಮಲ್ಲೇಜ ಬಂಪನಕೇನೆ ಇತ್ತ ಪ್ರಶ್ನೆ ತದ ಪಂಡ ಇತ್ತ ಒಂಜಿ ಮ್ಯಾನೇಜರ್ ಆಯ್ನಯೆ ಮಿಲ್ಲಗ ಸೂಬುರ್ಣ ದಾದ ಮನ್ಪೋಡು ಎಂಗೆ ಹೆಲ್ಪ್ ಲೈನ್ ಬೋರ್ಡು ಅವಿಜ್ಜಿ ಅಂತ ಎಂಗೆ ಪೈಪ್ ಲೈನ್ ಬೋರ್ಡು ಅದೇ ಸೂಬುರ್ ನಿಂತೆಕ್ಕಾರ ఒక దాదా సైపుని పోదు సూకు లాగారప్పుడా అని సత్ యాని ఉత్తర బందు కొర్పే పత్తరలే మరి ఆతి ఆతి సరి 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 రెడ్ ప్రశ్ನೆ గొంపో ವಾವ್ ಯಾಂಕರಾಡ್ ನವರಾಸ್ತೆ ಗೊತ್ತಿಜಿ ಯಬಾ ಇದನಿಗೆ ರಡ್ನ ಪ್ರಶ್ನೆ ಗೊತ್ತಿಜಾ ಅಂಗ ನಾನು ಪೋಪೆ ಯಾನ್ ಬೇತೆ ತೂಪೆ ಎಂಗ ಬೋರ್ಡು ಐ ಲವ್ ಯು ಅಂಚನೆ ಅನ್ಪಂದನ್ ಕೇನೋಡು ಓಹೋ ಓ ಬಲ ಇತ ರಡ್ನೆ ಪ್ರಶ್ನೆ ದಾದಾ ಅನ್ಕೊಂಡು ದಾದಾ ಈ ದಾಲ ಟೆನ್ಷನ್ ಮನ್ಪೊರ್ಚಿ ಇಂದ ಈ ಮೊಬೈಲ್ ಒಂದು ಆಪ್ ಉಂಡು ಇಂದೆನು ದಟ್ಟಿ ಓದದು ಪತ್ತದು ದದನ ಪ್ರಶ್ನೆ ಕೇಂಡ ಆ ಉತ್ತರ ಬಂದ್ಕೊಂಡು ಒಂದು ಆಪ್ ದ ಪುದರ್ ತುಗುಲ GOOGLE ದಾದ ಬನ್ ಗೂಗಲ್ ಎಂತ ಗೂಗಲ್ ಅವು ಗೂಗಲ್ ಗೂಗಲ್ ಅವ ನಿಖಿಲ್ ಪೊನ್ನು ಲಿಪ್ಸ್ಟಿಕ್ ಪಾಡ್ ಬಂದ್ಬನಿ ಗೂಗಲ್ ಎಂಗ್ಲ ಒಂಚೂರು ಪಾಡ್ ಬಂದ್ಬನಿ ಗೂಗಲ್ ಆಂಡ್ ನಿನ್ನ ಗೂಗಲ್ ದಾದನ ಪ್ರಶ್ನೆ ಕೇಂಡ ಉತ್ತರ ಬಂದು ತುಳು ತುಳು ಟಕ್ ಚೆಕ್ ಬಂದು ಇತ್ತೆ ದಾದಾ ಕೇನ್ಗ ದಾದಾ ಯಾವ ಬಂದಕೇನು ಚಾಕ್ ದಾದಿಂತ ಇಡ್ಲಿ ಗೂಗಲ್ ಇಡ್ಲಿ ಚಟ್ನಿ ಸೂಪರ್ ಅದ ಎಂಚಿನ ಅವಸ್ಥೆ ಮಾರ್ರೆ ಚಟ್ನಿ ಅವಲಾಕೆ ಸುಕನ್ಯಕ್ಕ ನಮ್ಮ ಚಟ್ನಿ ಅತ್ತೆ ಅತ್ತೆ ಚಟ್ನಿ ಅವ ಇಂಗ್ಲಿಷ್ ಚಟ್ನಿ ನಮ್ಮ ಅಡುಗೆದ ರುಚಿ ತತ್ತ ಎಡ್ಡೆ ಚಟ್ನಿ ಚಟ್ನಿ ಬೇತೆ ದಾದಕ್ಕೆ ಬೇತೆ ಬೇತೆ ಗೂಗಲ್ ಬಸಲೆ ಕುಡ್ಡು ಎಂಚಿನ ಅವಸ್ಥೆ ನಮ್ಮ ದುಂಬು ಎಂಚೈತಂದು ಕುಡು ಇತ್ತೆ ಗೂಗಲ್ ಇದೆ ಕೂಜು ಎಡ್ಡೆ ಕೂಜು ಕೂಜು ಬೇತೆ ದಾದಕ್ಕೆ ಬೇತೆ ಗೂಗಲ್ ಪುಂಡಿ ಲವ್ ವರ್ಡ್ಸ್ ನೆಟ್ ತಕ್ತದೆ ನೆಟ್ ಗೂಗಲ್ಗೆ ತಕ್ತದೆ ಇಜ್ಜಿ ತಕ್ತದೆ ಇಜ್ಜಿ ಪುಂಡಿ ಬನ್ನಾಗ ಗಸಿ ಬರಡು ಲವ್ ವರ್ಡ್ಸ್ ಎಂಚ ಅವನಿಗೆ ಗೊತ್ತಿಜಾ ಈ ಲವ್ ವರ್ಡ್ಸ್ ದಾಗ್ಲು 12 ಗಂಟೆ ರಾತ್ರಿಗೆ ಮೊಬೈಲ್ ಪುಂಡಿ ಬೇಪ ಒಂದು ಪನ್ಪುಜೇರ ಅಂತ ಬಡ ಪಾತಿರ್ನು ಓ ದೇವರ ಈ ಫೋನುಲೆ ಗೊತ್ತಿತ್ತು ನಾ ತಾನುಲೆ ಗೊತ್ತು ಜಪ್ಪ ಮೊಗಲ್ ಒಂದು ವಾನಮನೆ ಪಾತಿರ್ದ ಮಾರ ಜೆಂಡ ಪಾತಿರ್ದ ಲೇಪತ್ತೊನಗಲ ಬಿಸಿಯೇ ಬರ್ಕೊಂಡು ಬಂಗ ಅವ ಅಂಚನೆ ಉಪಡ ಎಂಚಿನ ಮಾರ್ರೆ ಈ ಗೂಗಲ್ ಪಂಡ ಆಯ್ಯಪ್ಪ ನಿಟ್ಟು ಎಂಚಿನ ಬರು ಉಂಡು ಮಾರ್ರೆ ಸ್ವಾಮಿಯೇ ಶರಣಂ ಅಯ್ಯಪ್ಪ ಎಂಚಿನ ಅವಸ್ಥೆ ಪೂರ ಉಂಡಿ ನಮ್ಮಿಟ್ಟು ಮಾತೊಂಡೈತಿ ಮೊಬೈಲ್ ಈ ನಮ್ಮನುಂಡ ಪೂರ ಉಂಡು ನಮ್ಮ ಬೇತೆ ಏರೇರ್ನ ಊರ್ದಕ್ಕಲ ದಾಯಕೆಯನ್ನು ನಮ್ಮನೆ ಕೇನ್ಗ ನಮ್ಮ ಯಾ ನೀನ ಲವ್ ಮಲ್ತೊಂದಿಲ್ಲ ಯಾನು ಗೂಗಲ್ ಎಡಕೆನೆ ದುಗ್ಗ ಅಪಗ ಪನ್ನು ಗೋಂಪ ವರ್ಚಿಯೆ ಗೋಡ ವಜೆ ಕೇಂಗ ವರ್ಚಿಯ ವಾ ಬೋರ್ಡ್ ಬಲ ಮಣಿ ವರ್ಚಿಮೆ ಗೂಗಲ್ ದುಗ್ಗ ರಮೇಶ್ ಗಣೇಶ್ ಸುರೇಶ್ ರಾಕೇಶ್ ನಾಗೇಶ್ ಉಮೇಶ್ ಸತೀಶ್ ಸುಕೇಶ್ ಓ
ದೇವರ್ ಇಡೀ ಒರಂಬ ಟೀಮ್ಲೊಂಡು ಬಲೆ ತೆಲಿಪಾಡ ಅಪ್ಪಗ ಯಾನ್ ಕಾಲಿ ಯಾನ್ ಒರಿಯನ್ ಇವಡೆ ಬಾಡಿ ಇವಡೆ ಬಾ ಎದುರ್ಕೊ ಬಾ ಎಂದೆ ಇದು ನೀನದು ಅವು ದುಂಬುದ ಬೇಲೆ ದಕ್ಕಲು ಅವು ದುಂಬುದ ಬೇಲೆ ದಕ್ಕಲು ಒಗ ಯಾನ್ ಇತ್ತೆದ ಬೇಲೆ ದಯ ಮೋಕುಲ್ ಬರ ಉಲ್ಲೇರ ಅಕಲ್ ಮಾತ ಬೇಲೆ ಮಂತ ಪೋತೆರು ನನ್ನ ಬೇಲೆ ದಾದ ಉಪ್ಪಾಡಿ ಇತ್ತನ ಅದು ಮಲ್ಬುಗಾಜಿ ಅತ ಈತೆ ಮಲಿಯ ನೆನ್ನಕೆಂದಾತ ಯನ್ನಿನಕೆನೋ ಕೊರು ನಾನು ಒಂಜೇ ಒಂಜಿ ಪೊನ್ನುಲೆ ಲವ್ ಮಲ್ತಿಜಿ ಈತನೆಟ ಗುರು ನನಗೆ ನಾನು ಒಂಜಿ ಈತನೆಟ ಒಂಜೇ ಒಂಜಿ ಪೊನ್ನುಲೆ ತೂದುಪ್ಪಾಯ ಅಂದ ತು ಕಂಚನೆ ಅಂಕೆನೆ ಗೂಗಲ್ ಗೋಂಪ ಜಲಜ ಜಲಜೇರಿ ಬಾಸೆಗೆಟ್ನ ನಿಕ್ಕೆ ಎಡ್ಡೆ ಬುದರ್ ದಿಗಿದಿಜಾ ಜಲಜೇರಿ ಅವ ಯಾನಿತ ಬನ್ನಗ ಎಂಗೆ ಅಡ್ರೆಸ್ ತತ್ತನಿ ಅಂಜ ಒಂಜಿ ಪೊಂಜೋಡ ಲೆತ್ತಕೇನಿ ನೀವು ಟೌನ್ ಹಾಲ್ ಬೈಟೆ ಪೋಪು ನಿಂದು ಅವ್ರ ಪಕ್ಕ ಬೋದು ಗೂಗಲ್ ಎಡ ಕುಲ್ದುನಿ ಒಂಜಿ ಓವರ್ಲಿತ್ತನಿ ಅಂಚನಾ ನಿನಗೂ ಸುಮ್ಮನಿದ್ದಲ್ಲ ಹೋಗ್ ಪಡಜಿ ಬೆಟ್ಟ ಬಾಸೆಗೆಟ್ನ 10 ರೂಪಾಯಿ ಕೊಡು 10 ರೂಪಾಯಿ ಅವರು ಮಾರನೇ ಮೀ ದಕ್ಕಲ್ ಬೈದಿರು ಪಾಪ ಬೇಗ ಬೈದಿರು ತೋಜೋಡು ಬಾ ಎಬ್ಬ ಎಂಚಿನ ಪೊಂಜು ಮಾರು ಎಬ್ಬ ನೀವು ಇದು ಕುದ್ರೊಲಿಯಲ್ಲಿ ಟ್ರಕ್ಕಲ್ಲಿ ವೇಷವಾಗದು ನೀವಲ್ಲ ಏನ್ ಗೊತ್ತುಂಡು ಮಕ್ಕಳನ್ನ ಎಡ್ಡೆ ಗುರ್ತೊಂಡು ಎಬ್ಬ ಒಂಜೊಂಜಿ ವೇಷ ಕೊರ್ಪೇರು ಕೊರ್ಪು ನಕ್ಲಿಗೆ ಕೊರಡು ಆ ಚೋಟು ನೆಟ್ಟು ಅಡ್ಡೆ ಇತ್ತ ಎಂಚೆ ಇತ್ತ ನಿಖಿಲೆ ಭಾಷೆ ನೆಕ್ಕು ಕೊರ್ಚುಂಡು ಆಯ್ತಾ ಕೂಲಿ ತುಲೆ ಪಿದೇರ್ದು ಗುಲ್ಲ ಇಲ್ಲ ಕಾಜು ಒಂಜಿ ವೇಷ ಪಾಡ್ನ ಗೊತ್ತಾರ ಮೇಲೆ ಇಂಚ ಬರ್ ನಾಚಿ ಇಟ್ರಲ್ಲ ಅವನಿಗೆ ಜನ ಇರ್ಲಿಲ್ವಾ ಬಾ ನೀವೆಂತ ಟ್ರಕ್ಕಲ್ಲೆಲ್ಲ ಮಾಡ್ತೀರಾ ಮತ್ತ ಇಲ್ಲಿ ನಾವು ಇಬ್ಬರು ಡಿಸ್ಕಸ್ ಮಾಡ್ತಾ ಇದ್ದೇವೆ ಮಿಟ್ಲಿಗೆ ಬಂದು ನೀವು ಮಾತಾಡ್ತಿರಲ್ಲ ನಿಮಗೆ ಯಾನು ತುಳುಟು ಮಾತಾಡ್ರ ಶಿವಣ್ಣ ಬೇರೆ ಅರ್ಥ ಆಗಿ ವಿಜಯ ನಿಮ್ಗೆ ನಲಿಪಾರತಾ ಮೂಳು ಏರಿ ಅಮ್ಮ ಇಲ್ಲಿದ್ದೀನಿ ಹೆಸರೇನ ನಿಂದು ಕುದರೆಂಚ ಸುಗುನಿ ಸೆಗಣಿ ಎಡ್ಡೆದಿತ್ತಿ ಸುಗುನಿ ಓ ದೇವರೇ ನೀನು ನಿನ್ನ ಅಪ್ಪನೊಟ್ಟಿಗೆ ಏನ್ ಮಾಡುದು ಅಪ್ಪಲ್ಲ ಮಗ ಗಂಡ ಸ್ವಾಮಿ ಜೋಜ ಗಂಡಗೆ ನಿನಗೆ ಪೊದು ಮಾಡಿದ್ಯಾರು ಅದು ನವೀನ್ ಶೆಟ್ಟಿ ನಿನಗೆ ಮತ್ತು ನವೀನ್ ಶೆಟ್ಟಿಗೆ ಹೇಗೆ ಲಿಂಕ್ ಅದು ಮೊದಲು ಕಾಂಟ್ಯಾಕ್ಟ್ ಇತ್ತು ಹೌದಾ ನಾನಿನ್ನ ನೋಡೋದಲ್ಲಿದ್ದೆ ಮತ್ತೆ ಹೇಗೆ ಆದದ್ದು ಮತ್ತೆ ಅವರದ್ದು ಮಾತಾಡುವಾಗ 2 ಜನ ಮಾಡ್ಲಿಕ್ಕೆ ಹೇಳಿದ್ದು ಅವರದೆಂತ RMP 2 ಜನ ಮಾಡ್ಲಿಕ್ಕೆ ಹೋಗಿ 1 ಜನ ಇಟ್ಕೊಂಡದ್ದ ಅವರಿಗೆ ಕಮಿಷನ್ ಹೋಗ್ತಾ ಇರ್ತದ ಎಂಚಿನ ಅವಸ್ಥೆ ಮರೆ ಸುಗುಣಿ ಒಳ್ಳೆ ಹೆಸರು ಸುಗುಣಿ ಅಂದ್ರೆ ಏನು ಸು ಅಂದ್ರೆ ಬೆಂಕಿ ಗುಣಿ ಅಂದ್ರೆ ಗುಣ ಬೆಂಕಿ ಅಂತ ಗುಣ ನಿನ್ನ ಹೆಸರೇನಾ ಕೂಸ ಐದು ಪುಣ್ಯ ಕೂಸ ರಡ್ಡಾಕ್ಷರೇನು ಕೂವಡೆ ಬರ್ಚಾರ್ತಾವ್ ಬರ್ಚಾವ್ ಎಂಚಿನ ಅವಸ್ಥೆ ಇಂಚಿನ ಪುರ ಪುದರ್ದೇನು ನೀಕೊಂದು ಎಡ್ಡೆ ಪುದರ್ ತೆಗೆದಿಜಾ ಯಡಿಯೂರಪ್ಪಿ ಈಶ್ವರಪ್ಪಿ ಸಿದ್ದರಾಮಯ್ಯ DK ಶಿವಕುಮಾರ್ ಒಂಜಿಗುಡಿಯಾರು ಓ ಕುಮಾರಸ್ವಾಮಿ ಅವ್ ಬುಡ್ನ್ಯತ್ತು ಅವ್ ನಿಖಲ್ ಸೇರ್ದು ಬುಡ್ಪಾಯಿ ಪಾಪ ಆರೋನಿ ಪೌಡರ್ ಪಾಡಂದ ಕಮಲ್ತ ಪಾಡ್ಯ ಇತ್ತು ನಾವು ಪೂರ ಮಿನಿ ಭಾಷೆಗೆಟ್ನ ಮತ್ತ ಯಾವೇ ಲಲಿತ ಕಲಾಡ್ಸಿದ ಶಿಲಾಬಾಲಿಕೆ ಬತ್ತಿಲ್ಲ ಕಣ್ಣು ಮರೆ ಎನ್ನ ಈತು ಬರ್ತದ ಡೈಲಾಗ್ಗೆ ಮಕ್ಕಳನ್ನ ಖಾಲಿ ಒಳ್ಳೆ ಬಾಯಿ ಬಿದ್ದಾಯಿ ಬಳ್ಳಕ ಎದುರು ಬೇಡ ಏರಿಯಾ ನಿಖಿಲ್ ಏರು ಅವೇ ಮಣಿಪುಜೇರಿಯ ಬೇಗ ಮುಗಿಪೋಡಿ ಇರುವ ನಿಮಿಷ ಬೊಕ್ಕ ಕೂಡ ನಿಂದು ಹೆಂಗ್ ಗೊತ್ತಾಂಡು ನೀವು ಕೊಪ್ಪದವರ ಗೋಣಿಕೊಪ್ಪವ ಶೃಂಗೇರಿ ಕೊಪ್ಪವ ಗೋಣಿಕೊಪ್ಪ ಇಲ್ಲಿ ತೆಂಗಿನಕಾಯಿ ನಮ್ಮ ಕಂಪನಿಯಲ್ಲಿ ಎಕ್ಲಿಕ್ಕೆ ಬಂದದ್ದು ಹೆಂಗ್ ಗೊತ್ತುಂಡು ಮಗ್ಲೆ ಮಂಗ ಅವೇನ ಪಪ್ಪಲ ಅಮ್ಮಲ ಎಕ್ಕಡ್ದು ಕಲ್ಪ ಬನಂದಿಲ್ಲ ಮೆಲ್ಲಾಕೆರೆ ಸಣ್ಣ ಬೇಕಾರ್ದಿತ್ತು ಎಂಚಿನ ಏರು ಎಡ್ಬೆಮ್ಮ ಏರು ನವೀನ್ ಶೆಟ್ಟಿ ಎಡ್ಮಾರ್ ರಡ್ಡು ಜನ ಅಂತ ಬಂತಾರ ನಾನೇ ಪೆಟ್ಟಿ ಕಟ್ಟುನಿ
ಊಟ ಹೇಳ್ದೆ ಅನ್ಯ ಜೀವಿನ ಪೂರ ನಮ್ಮ ಇಲ್ಲಡೆಲ್ಲ ತಂದು ಬೈದತ್ತ ಏರ್ಗೆ ಪಪ್ಪ ಇರ ಮ್ಯಾನೇಜರ್ ಬೋರ್ಡ್ ಬಂದಿದ್ದಾರತಿ ಮ್ಯಾನೇಜರ್ ಒಂದು ಮ್ಯಾನೇಜರ್ ಹಾ ನನ್ನ ಮ್ಯಾನೇಜರ್ ಮ್ಯಾನೇಜರ್ ಪಾಸ್ ಮ್ಯಾನೇಜರ್ ಪಾಸ್ ಎಲ್ಲರ ತಕ ಬೇಲೆ ಬರುಡು ಅವ ಪೋಯ್ ಪೋಯ್ ಓಡೆ ಪ್ರೆಸಿಡೆಂಟ್ ಅನ್ನ ಅವೇ ತಾರ ಇದತ್ತ ಅವು ಫೇಸ್ಬುಕ್ ಬರ್ದಿದ್ದೆ ಹಾ ಪ್ರೆಸಿಡೆಂಟ್ ಫಸ್ಟ್ನೇ ಇತ್ತ ಎನ್ನ ತಾರ ಇದ ಮಿಲ್ ಎನ್ನ ಮಿಲ್ಗೆ ಸೂಪೂರ್ನ ಮ್ಯಾನೇಜರ್ ಆಯ್ನ ದಾದ ಮಲ್ಪೋಡು ಮ್ಯಾನೇಜರ್ ಆಯ್ನ ಕುಲ ಒಂದು ತೂಡು ಪೋದು ಸೂಕು ಲಾಗ್ಯಾರಪ್ಪಂಡೆ ಅಪಗಂಡ ಯಾನೊಂದು ಆತ ಖರ್ಚು ಮಂತದೊಂದು ಆತ ಮಲ್ಲ ಮಿಲ್ಲಬಾರ್ದೆ ಐಕೆ ಸೂಪೂರ್ನ ಈ ಮನಿ ಪಂದ ಕುತ್ತ ಕೊಲ್ ತೂಕು ದಾದೆದನಿ ಒಂದು ಆತ ಆಲೋಚನೆ ಮಲ್ಪರ ಅಪ್ಪಜ ಇತ್ತೆ ಒಂದು ಮಲ್ಲ ಮಿಲ್ಲಿಗೆ ಸೂಬುನು ಮನ್ಕ ಮಿಲ್ಲಿಗೆ ಸೂಕು ಬೂರಿ ಕುಡ್ಲೆ ಪೂರ ಸೂಬುರು ಪೊತ್ತುನು ನಾಂಡ ಒಂಜಿ 4 ಚೆಪ್ಪು 4 ಕ್ಯಾನ್ ಪೂರ ಪೊತ್ತು ಆತ ಪೊತ್ತು ಪಂಡ ಪೋಡಂಚಿ ಒಂಜಿ ವೇಳೆ ಪೊತ್ತುದು ಪೂರ ಪೋಣುಂದಾಂಡ ಸರಕಾರದ್ದು ಬರಪರಯಾನ ನಿಧಿ ಬರ್ಪುಂಡು ಇನ್ಶೂರೆನ್ಸ್ ಪಾಸ್ ಆಪುಂಡು ಲಕ್ಷ ಲಕ್ಷ ಬನ್ನಗ ನಮ್ಮ ದಾಯೆ ಇಲ್ಲಿ ಮಿಲ್ಲು ಬಿಡಿ ಇಲ್ಲಿ ಬೂರ್ನ ಪೊತ್ತು ನಲ್ಲ ಮನಿಪ್ಪರೆ ಎನ್ನ ರಡ್ನೆ ಪ್ರಶ್ನೆ ತಾರ ಇದ ಮಿಲ್ಲತ ದಿನಕ್ಕೆ ಸಾರ ರಡ್ಡೆ ಸಾರ ಮೂಜಿ ಸಾರ ತಾರ ಇತರ ಪೋಪು ಅಂಚ ತಾರ ಇದ್ ನಮ್ಮ ಊಲ ವೇಸ್ಟ್ ಮಲ್ಪರೆ ಈ ಚೆಪ್ಪುಂಡತ ಚೆಪ್ಪುಡು ದಾದ ಮಲ್ಪರೆ ಗುರ್ತೇಲ್ ಪ್ರಶ್ನೆ ಚೆಪ್ಪುಡು ದಾದ ಗೂಗಲ್ ಎಡಕೇನು చెప్పు బరంతి మని పొర్చి స్వామి దేవరే చెప్పుడు దాదాపు చెప్పుడు గనో మాపుడు చెప్పుడు బెందురు సుపడ్రా ಅವತ್ತು లాభద జోకులు చిచ్చి మల్తన దెత్త కొనయరాపుడు ಅವು లాభదనే ಹೆಂಚಿನ ಲಾಭದ ಪೂರ పోయిని లాభದ ಚತ್ತು చెప్పును సరి గుద్దోడు గుద్దున దాదాపుడు అవు ఎక్కడ పన్న పౌడర్ ఆపుడు అవు గుద్దున నారాపుడు నారడు దాదాపుడు నారడు బల్లాపుడు బల్ల దాదే కాపుడు ಎಲ್ಲ ನಿ ಮಿಲ್ಲಿಗೆ ಸೂಬುರ್ನಾಗ ಇನ್ಶೂರೆನ್ಸ್ ಪಾಸ್ ಆಗಿನ ದೆತ್ತೊಂಡ್ರೆ ಆಪುಡು ಐಕತ್ತು ಬಲ್ಲಡು ಪುರ ಈ ಮಲಮಲ್ಲ ದೇವಸ್ಥಾನ ತೇರನು ವೈಪರಾಪುಡು ಗುವೆಲೆಡ್ದು ನೀರು ವೈಪರಾಪುಡು ಐದು ಪಕ್ಕ ಈ ಹಳ್ಳಿಡು ಪೂರ ಈ ಕೆಸರ ಗದ್ದೆ ಮಲ್ಪೇರು ಐತು ಬಲ್ಲ ವೈಪುನಾಟ ಮಲ್ಪ ಕೆಲವು ಗೋರಿಲು ಪೆತ್ತದ ಡೆಪೋ ಪೈಲ್ಲ ಒಯ್ತು ಕಟ್ಟ್ಯಾರ ಈ ಎಂಕಲ್ಲ ಮಿಲ್ಲದ ಮ್ಯಾನೇಜರ್ ಎಂಕಲ್ಲ ಇಲ್ಲದ ಮ್ಯಾನೇಜರ್ ಅತ್ತ ಅವು ಯಾರು ಅವು ಎನ್ನ ಬೊಡೆದಿ ಉಂದು ಯಾರು ಅವು ಎನ್ನ ಬೊಡೆದಿ ಆಪುಣ ಎನ್ನ ಮಗಳು ಎಲ್ಲದಕ್ಕ ಈ ಎಂಕಲ ಮ್ಯಾನೇಜರ್ ಆದ ಪಾಸಾಯ ಸಂಬಳ ಎಡ್ಡೆ ಸಂಬಳ ಕೊರಕ ಕಿಸನ್ ಇಲಿಕೆ ಸಂಬಳ ತಿಂಗಳದ ಒಂಜಿ ತಾರೀಕು ನಿಕ್ಕ ಸಂಬಳ ನಿನ್ನ ಕೈತ್ತು ಒಂಜಿ ಸಾಧಾರಣ ನಿಕ್ಕ ಒಂಜಿ ಈ ಸರ್ತಿ ಒಂಜಿ ಹಾಜರ ಸಾರ ಸಂಬಳ ಕೊರಕ ಈ ಮೊತ್ತ ಏರೆಗಳ ಆತ ಕೊಡ್ತಿದ್ದಾನೆ ರೆಡ್ಡಿ ಸರ ಕಮ್ಮಿ ಮಲ್ಪಲಿ ನಾಳೆ ಬೊಕೊಂಜಿ ವಿಷಯ ಈ ನನ್ನ ಬತ್ತಿ ಬೊಕ್ಕ ಎನ್ನ ಇಲ್ಲಲು ಅಷ್ಟ ಲಕ್ಷ್ಮಿ ಪರತ್ತೊಂದು ಬರೋಡು ಮೊನ್ನೆ ಎನ್ನ ಮ್ಯಾನೇಜರ್ ಅಂಚೆ ಒಪ್ಪೋಡೆ ಗೊತ್ತಾಯ್ತಾ ಎಲ್ಲರದ್ದು ಬೊಕ್ಕ ಎನ್ನ ಇಲ್ಲಲು ಗುಡ್ ನ್ಯೂಸ್ ಒಪ್ಪೋಡು ಗುಡ್ ನ್ಯೂಸ್ ಕ್ಯಾಮರಾರ್ದು ಪಿದಾಯ್ ಬೋಪ ಇಂಚು ಬಲ ಮೂಲೆ ಕತ್ತಲ ಅದೇ ವಾಡೆ ಬಾಪುನಿ ಬರ್ಪುಂಡಾಯ್ತು ಇಂಚು ಬಲ ಮೂಲಂತು ದಾದ ಅಂದ್ಯಾ ಅಲ್ಲಿ ಡೈಲಾಗ್ ಬರ್ಪುಜಿ ನೀ ಕಾಂಡೆಲ್ಲ ತಂದು ಬರ್ತದ ಬಾಕ ಓಡೆ ಬರ್ಪುನಿ ಅವು ಪ್ರಾಕ್ಟೀಸ್ ಕಮ್ಮಿ ಆತನ ಪಾಪ ದಾದ ಅಲ್ಲ ಬರ್ಪುಜಾಲೆಗಿ ಇಚ್ಚಿ ಎಂಗ ಅನ್ನ ಜಾಂಡಿ ಸರಿ ಪಣಿಗೆ ಯಾನು ಬಂಜಿನಾಲಾರೆ ಯಾನು ಕಾರಣ ಯಾನು ಬಂಜಿನಾಲಾರೆ ಆರು ಕಾರಣ ಅವತ್ತು ಯಾನು ಬಂಜಿನಾಲಿಂದು ಡಾಕ್ಟರ್ ಬಂಡೇರು ಡಾಕ್ಟರ್ ಬಂಡೇರು ಅವೆಂಚಾಯಿ ಅಂಚ ಎಂಕ್ ಮೆಲ್ಲ ಬಂಡ ಕೇಂಡ ನಿಕ್ಕೆಂಚಿನ ಕುಮಾರ ಕೇಳು ನೆಂಕಲ ಕಂಡನಿ ಬಡಿದ ವಿಷಯ ನಿಕ್ಕ ದಾಯಕ ಮಾರ ಎಂಗ್ ನಾನಾಗ ಅಂದಾಜಿಗೆ ಆಂಡ ಬಾರಿ ಕುಸಿ ಅಮ್ಮ ಯಾನ್ ಈತ ಮಲ್ಲ ಮಗಲು ಪಟ್ಕೊಂಡು ಬೋಡಿ ತಿಂಡೇರಿಗೆ ಅವಯ ಮೂಲೆಂಕ ನೆರ್ಪುನಿ ನೆಕ್ಕ ಪುರ ಕಾರಣ ಮೇರ ತಾರೆಗೆ ನೇರ್ ಫುಲ್ ವಾಲ್ ಉಂಟರ್ಲೆ ಜಮ್ಮೆ ಆಪುನೆ ಟಂಚ್ ಬಲೆ ಅವಳು ನಿಕ್ಕ ಇಡೀ ಊರು ಬಲಿಪೊಡ್ಡಿ ಒಂಜಿ ಮೇಟು ಉಂತು ಎಂಕ್ಲೆಲ್ಲ ಪಾತ್ರ ಬುಡು ಉಂತು ಎಂಕ್ ಬಾರಿ ಖುಷಿ ಬಂಡ ಬಾರಿ ಖುಷಿ ಎಂಕೆಲ್ಲ ಖುಷಿ ನಿಕ್ಕದಾಯ ಮಾರ ಖುಷಿ ಬಡದಿ ಬಂಜಿನಲ್ಲತಿ ಬಡದಿ ಎನ್ನತ ಮಾರ ನಿಕ್ಕದಾಯ ಖುಷಿ ಮಾರ ಮ್ಯಾನೇಜರ್ ಯಾನತಿ
ನನ್ನ ಪೂರ ಎನ್ನಗೈತೆ ಇಂದುವೆ ಕುಸಿಟ್ಟು ನಿಕ್ಕ ದಾದ ಬೋರ್ಡ್ ನಿಕ್ಕೆ ಬೋರ್ಡ್ ಆಗಿನ ಪೂರ ಪನ್ ದಾದ ಬೋರ್ಡ್ ಪನ್ ಕೆಲ್ಲ ಕೆಲ್ಲ ಇಂದಿ ಯಾನಿತ್ತೆ ಬಂಜಿನಾಲ ಆಯ್ತ ನನ್ನ ಈರ್ ನಂದೇನ್ ಚೇಂಜ್ ಮಾಡ್ಬೇಕ ವೈನಿಯಾ ಪುದರ್ನಿ ಪುದರ್ ಎನ್ನ ಪುದಾರ್ಗೆ ದಾದ ಆತನ್ಯಾ ಇಂದಿ ಈರ್ನ ಪುದರ್ ಎಂಚಿನ ಕೂಸ ಎಲ್ಲಂಜಿ ಎಂಕಲ ಕೂಸು ರಿಲೀಸ್ ಆಪುನ್ ಕೂಸು ರಿಲೀಸ್ ಆಯಕ ಕೂಸು ಮಲ್ಲ 500 ಸಾಯಿ ಬೊಕ್ಕ ಶಾಲೆಗೆ ಪಾಡುವ ಶಾಲೆಗೆ ಸೇರ್ಸನಗ ಹೆಚ್ಚಂ ಕೇನ್ವೀರಿ ಕೂಸೆ ಕೂಸಿ ನಿನ್ನ ಅಪ್ಪನ ಹೆಸರೇನು ಕೂಸೆ ಐಗೆಂಗಲ ಕೂಸು ಎಡ್ಡೆ ಆಪುಂಡ ನನ್ನ ಅಪ್ಪನ ಹೆಸರು ಕೂಸ ಐಕೀರ್ನ ಪುದರ್ನ ಚೇಂಜ್ ಮಲ್ಪುಗೆ ದಾದಂದಿಕ ಗೌತಮ್ ಎಬೆ ಗೌತಮ್ ಬೋರ್ಚಮ್ಮ ಎರಡು ಅಂಬಾಸಿಡರ್ ಕಾರ್ಗೆ ಸ್ವಿಫ್ಟ್ ಒಂದು ಬುದಾತಿ ಪೆರೆ ಅವರ್ಚಿ ಅವು ಒಂದು ಋತಿಕ್ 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 ಸುಲಭದ ದೀಲೆ ಈ ಒಂದು ಎಡ್ಡೆ ಪುದಾರ್ ಪನ್ ಮಾತರ್ನಲ ಬಾಯ್ಡು ರಟ್ಟೋಡು ಪುದಾರ್ ಎನ್ನ ರಟ್ಟೋಡು ಉಬಿ ನೀರ್ ಎಡ್ಡೆ ರಟ್ಟುಂಡು ಕೆಲವರು ಮೋನೆ ರಟ್ಟುಂಡು ಅಂತ ಬಣ್ಣತ್ತು ತೂಕದ ಗಟ್ಟಿ ಬೋರ್ಡ್ ಪುದಾರ ಗಟ್ಟಿ ಬೋರ್ಡ್ ಕಪೇಸ್ ಕಪೇಸ್ ಸೀತಾಂಡ ಗಟ್ಟಿ ಮಾಡಿದೆ ಯಾನ್ ಅಂತ ಬಣ್ಣಿ ಹತ್ತವೆ ಯಾನ್ ಎಂಚಿನ ಬಣ್ಣಿ ಪುದಾರ್ ಯಾಪರ ಪಣ್ಣ ಕೊಂಚ ಉಲಾ ಹಿಡ್ದು ಬೋರ್ಡ್ ಆತ ಇಂದು ಬೋರ್ಡ್ ಉಲಾ ಹಿಡ್ದು ಕಕ್ಕೇಸ್ ಸುಮ್ಮನೆ ಜಾಸ್ತಿ ಅನ್ನ ಬರಬರ ಕಕ್ಕೇಸ್ ದಾಯ ಸೈಪ ಮಾರ ದಾಯ ಆಲಿ ಬಚ್ಚವ ನಾನು ಅವರ್ಚ ಯಾನ್ ಅಂಚ ಬಣ್ಣಿನ ಪುದಾರ್ ಯಾಪಲ ತೂಕದ ಬೋರ್ಡು ದಿನ್ನ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ತುಲ ಹೌದು ದಿನ್ನ ಉಲಾ ಹಿಡ್ದು ಬೋರ್ಡು ಉಲಾಯಿ ಅಂದನ್ ಗೊತ್ತಲ್ಲ ಪಂಡ ಪುದಾರ್ ಆತ ಸುಲಭಲ ಬೋರ್ಡು ಪುದಾರ್ ಗೌರವ ಅಂಚಿನ ಪುದಾರ್ ಪಣ್ಣು ದಿನ್ನದ ದಿನೇಶ್ ದಿನ್ನ ಉಂಡು ದಿನೇಶ್ ಅವರ್ಚ ಬೊಕೆಂಚ ಗಟ್ಟಿ ಬೋಡ ದಿನೇಶ್ ಗಟ್ಟಿ ಗಟ್ಟಿಂಡು ನಿಕ್ಲೆಗೆ ಸುಲಭ ಬೋಂಡ ವಿನಯ್ ಬೋಳ್ಯಾರ್ ಕಾಲಿ ತಿರ್ಗವನತ್ತ ಮನೆಗೆ ಸಂಕರನ್ನಾಗ ಮೂಜೆ ಜೋಕುಲು ಕುಡೋರಿ ಆನ ಮಗೆ ಒಲ್ತು ಬರ್ತೀನಿ ಅವರ್ಚ ಒಲ್ತು ಬರ್ತೀನಿ ಸೋಮಶೇಖರೇ ಒವ್ಲ ಬರ್ತಿ ಅವಳ ವರ್ಚ ಎನ್ನ ಪುದಾರ್ ದಾದ ಎನ್ನ ಪುದಾರ್ ದಾದ ಕೂಸ ಕೂಸ ಐನ ಇತ್ತೆಗೆ ಲೇಟೆಸ್ಟ್ ಇತ್ತದ ಲೇಟೆಸ್ಟ್ ಗೆ ತಿರ್ಗಾಗ ಕೂಶೇಶ್ ಕೂಶೇಶ್ ಬರ್ಚಿ ಉಷ್ಣೇಶ್ ದಿಕ್ಕ ಹೌದೇ ಈತ ಮಲ್ತ ಮಾಡ್ಚ ಎಂಚಿನ ಮಾರ್ರೆ ಆನ ಮಲ್ಲತ್ತು ಇದು 2 ದಿನ ಕರಿಯಾಡ್ 2 ದಿನ ಕರಿದು ಊರ್ದಾಕ್ಲೇನ್ ಪೂರ ಮಲ್ಲ ಹಿರಿಯಾಕ್ಲೇನ್ ಪೂರ ಲೆತ್ತದು ಒಂದು ಎಡ್ಡೆ ಫಂಕ್ಷನ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ದೀದು ನಿನ್ನ ಕುಸಿಕ ಬೋಡದು ಪುದಾರಿ ಅಂತ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ಯಾನೆ ವಹಿಸೋಣ ಯಾನೆ ಮಲ್ಪೆ ಪೂರ ಅರೇಂಜ್ಮೆಂಟ್ ಎನ್ನ ಅವಂದ ಅಂಡ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಂಕ 10 ನಿಮಿಷ ಬೋಡು 10 ನಿಮಿಷ 10 ಸಾರಿ ಚೇಂಜ್ ಮನ್ಪೆ ಎನ್ನ ಒಂಜಿ 10 ನಿಮಿಷ ಬೋಡು 10 ನಿಮಿಷ 10 ನಿಮಿಷ 30 ಪ್ಯಾಂಟ್ ಚೇಂಜ್ ಆಗಿ ಎಂಕಲ 10 ನಿಮಿಷ ಎಂಕಿಲ ಬೋಡು ಯಾನ 10 ನಿಮಿಷ ಪೂರ ಡ್ರೆಸ್ ಮಾತದ ಉರ್ಬಿಲ ಇಡೀ ಕುಟ್ಲಾಡ ಬಲಿ ಪಕ್ಕ ಹೆಚ್ಚಿನ ಈಗಲ ಮಾತು ದೇ 10 ನಿಮಿಷ ಎಂಕುಲ ಬೋಡಿ ಯಾನ್ ಬಂಜಿನಾಲತ ಎಂಕುಲೊಂಜಿ ಆಸೆ ಪೂಜ ಎಂಕುಲೊಂಜಿ ಮಲ್ಲ ಟೀಪಾಯ್ಡು ಈತು ಪೊರಿಪಾರ್ದು ಐಕ ಚೀಪೆದ ಪುರ ದೀದು ಈತು ಮಲ್ಲ ಚಕ್ಕುಲಿ ದೀದು ಐತ ನಡೂಟು ಇಂಚ ಮಂಡೆ ಪಾರ್ದು ಯವ್ವಾ ಕ್ಯಾಪು ದಿಕ್ಕಿನ ಅವಳು ಪೂರ ಬರ್ಪತ್ತ ಮಾರ ಒಂಜಿ ಪಟ ಎನ್ನಲ ಬರಡು ನಿಕ್ಲ ಬಟ ಹಚ್ಚಿನೇಕ್ ಬರ್ತಿ ಆತ್ಮದ ಪಟ ಗೆತ್ತಿದ್ದು ಆತು ಮಲ್ಲ ಚಕ್ಕುಲಿಲ್ಲ ಒರೀ ಒರಾನು ನಿಂಗೋಡುಂದ ಆಸೆ ವರಾಣೆ ಚಕ್ಕುಲಿ ನಿಂಗೋಡುಂದ ಆಸೆನ ಎಂಕ ಚಕ್ಕುಲಿ ದರಿಪ್ಪೋಡುಂದ ಆಸೆ ಬ್ಯಾಗಿ ತಕ್ಕ ದಾದಾಯಿ ಈ ಆ ಇಡೀ ಚಕ್ಕುಲಿ ನಿಂಗುಣಿ ಬಂಜಿಡಿತ್ತಿನ ಬಾಲೆ ಕೈ ಇಂಚ ಮಿತ್ತು ಮನ್ ತುಪ್ಪುನಿ ಆ ಚಕ್ಕುಲಿ ಪೋದು ಬಾಲದ ಇಂಚ ಬಿರೆಲ್ಡ್ ತಿಕ್ಕಲ್ನಿ ಎಲ್ಲ ನೀ ಪೆದ್ದನ ಕೃಷ್ಣ ಪೆದ್ದಲ ಕಾಪುಜ ಕೃಷ್ಣನ ಕೈಟು ಅಲ್ಲ ಚಕ್ರಪುಡ ಬ್ರಹ್ಮಿ ಬ್ರಹ್ಮಿ ಬ್ರಹ್ಮೆತ್ತು ನಿನ್ನ ಅಮ್ಮೆ ಮೂಲೂರ್ದಾರು ಬ್ರಹ್ಮೆತ್ತವ್ ಅವ್ ವಿಷ್ಣು ಈತಿ ಬ್ರಹ್ಮಿ ವಿಷ್ಣು ಬ್ರಹ್ಮಿ ಈ ವಿಷ್ಣು ಉಂತಳೆ ಏರ್ಲಾವಡು ಚಕ್ಕುಲಿ ಪಿದೈ ಬರ್ಪುಣ ಇದ್ದ ಅವು ಬರ್ತಿ ಚಕ್ಕುಲಿ ಹಿಡಿದಿ ನೋಡ್ತಿ ಆನತ್ತ ಬಕ್ಕೊಂಜಿಂದತೆ ಎಲ್ಲ ಜಾನು ಪೆದ್ದು ಅತಿ ಪೆದ್ದು ನಗ ಬಾಲ ಈರ್ಲಕಾನಿ ಬೊಲ್ದು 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 ಪೋಟ್ ಐ ಕೊಂಚ ಕೆಲಸ ಮಂತ್ಯ ಒಂಜಿ ಜಾನ್ಸನ್ ಅಂಡ್ ಜಾನ್ಸನ್ ಸೋಪ್ ತಿಂದದು ಒಂಜಿ ಬಾಟಿ ಬಿಸ್ಲೇರಿ ನೀರ್ ಪರ ಉಲಾಯಿ ದೆಕ್ಕದ ಬಾಲೆ ಪೊರ್ಲಾದು ನರ್ಸನಕಲ್ ಖಾಲಿ ಇಂದು ಬತ್ತನಾಂಡಿ ಇರೆ ಬತ್ತನಾಂಡಿ ಇನ್ನ ದಾದ ಮಾರ ನಡುಟು ಬರಡು ಬಾಲ ಬಿದೆ ಅಂಚಿನ ಪುರ ಒಂಜಿ ಎಂಚಿನ ಆಸೆ ನಾವು ಪುರ ಬಕ್ಕ ಒಂಜಿ ಆಸಂಡಿ ಅಕ್ಲೇ ಪೂರ 10 ನಿಮಿಷ ಕೊರಿಯಾರ್ ಎಂಕೊಂಜಿ 2 ನಿಮಿಷ ಕೊರ್ಲಿ ಬೇಗ ನಮ್ಮ 20 ನಿಮಿಷ ಮುಗಿಪು 10 ಪೂರ 2 ನಿಮಿಷ ಎಂಕಲ ನಲಿಪೊಡಿ ನಿಕ್ಕಲ ನಿಕ್ಕು ಈ ಓಡೆ ನಲಿಪುಣ್ಯ ನಿಕ್ಕು ಪ್ರಾಕ್ಟೀಸ್ ಉಂಡ ನಂತರ ಯಾನ್ ಪೂರ ದಿ ಅದು ಬೈದೆ ಅಂದ ಯಾನ್ ಪೂರ ನದೆ ಬಾಲೆ ಪದ್ಯ ಪಾಡು ಪದ್ಯ
ಉತ್ತಲ ಸುದ್ದಿ ಕೊಯ್ಯರ ಕೋಯಿ ಸೇರುಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಉತ್ತರ ಮಾರ ನಲಿಪೇರೆ ಎನ್ನ ಪುದರ್ ಚೇಂಜ್ ಮನ್ಪುನ ಕಾರ್ಯಕ್ರಮನ ಅತ್ತ ಸಾಲದ ವಾರ್ಷಿಕೋತ್ಸವನ ಈಗ ಎಂಚಿನಂದು ಅತ್ಯ ಈ ನಮನೆ ನೈಪೋತ್ತ ಎನ್ನ ಒಲ್ಲ ಭಾಗ್ಯೋಡು ಎಲ್ಲ ಬಂದಿನ ನಿಕ್ಕ ಅಮರ್ ಜೋಕುಲಾಂಡ ಆ ಜೋಕುಲ ಮಂಡೆ ತಂಟದ ಮಂಡೆ ತರಿವಿಜ ಅದು ಗೊತ್ತಾಗುದಿಲ್ಲ ನಿನಗೆ ಹೊಟ್ಟೆಯಲ್ಲಿ ನಾಳೆ ಮಗು ಲೇಡಿಗೋಸ್ಕರ ಕೊಂಡೋಗಿ ಪೆದ್ರಿಸ್ಲಿಕ್ಕೆ ಆಗ್ತದಾ ಪೆದರಿಸುವ ಕೆಲಸ ನಾನು ನೋಡ್ತೇನೆ. ಗಂಡ ಜೋಪ್ಪ ಇದ್ದಾನೆ, ನೀನು ಬೆದರಿಸುವುದು ಬೇಡ, ನಾನು ಬೆದರಿಸುತ್ತೇನೆ. ಬೆದರಿದ್ರೆ ಆಯ್ತು. ಬಕೊಂಡತ್ತೆ ಎಂಕು ಪುಲಿ ತಿನ್ಕಂದ ಆಸೆ ಅಪ್ಪು ಎಂಚ ಪುಲಿ ತಿನ್ಕಂದ ಆಸೆ ಅಪ್ಪು ಉಲಾಯ್ ಕಜಿಪುದ ಪುಲಿ ಉಂಟು ಪೋ ತಿನ್ ಪೋ ಒಂಜಲ ಪುಲಿ ಇಜ್ಜಿಂಡ ಅವನು ಬೈತುರ್ಲಿದ ಕಲ್ಲಿ ಉಂಡು ಎಡ್ಡ ಪೂರ ಐತರ ಜವಣಿ ರಾಟಿಗೆ ಮಂಡೆ ಚಾನ್ ಕೊಡ್ತಿ ಪೂರ ನಿನ್ನ ಆಸದ ಪ್ರಕಾರ ಪುದರ್ ಚೇಂಜ್ ಅವು ಪೂರ ಕಾರ್ಯಕ್ರಮ ಅಲ್ಪುಗ ಈ ನನ್ನ ಮಂಡ್ಯ ಚಾನ್ ಬರಲಿ ಬಂಜಿನಾಳೆ ಅಪ್ಪಲ್ಲ ಸಂತೋಷರು ಖುಷಿ ತುಕ್ಕೋಡು ಮಂಡ್ಯ ಚಾನ್ ಕೊಡ್ತಿ ಈ ಕೆಣ್ಣ ಪೂರ ಕೊರ್ಕ ಸುಯನ ಜಿವಲ್ಲ ಮ್ಯಾನೇಜರ್ ಎಲ್ಲ ಈಲ ಮದಿಮೆ ನನಗ ಬೊಡದಿ ನಂಚನೆ ಮೋಕೆಡ್ ತೋಡು ಎನ್ನ ಬೊಡದಿ ಓಯಿನ ಕೆಣ್ಣಲ್ಲ ನಿಜ್ಜಿಂದ ಬಂತಿಜಿ ಎಂಚಿನ ಅವಸ್ಥೆ ಮಾರ್ರೆ ಆಲ್ ಬಂಡಲ್ ಪುದರ್ ಚೇಂಜ್ ಮಾಡ್ಕೊಡು ರಬ್ಬಕ್ಕ ಚೇಂಜ್ ಮಾಡ್ತಿಜ ಆಲ್ ಬಂಡಲ್ ಪುದರ್ ಚೇಂಜ್ ಮಾಡ್ಕೊಡು ಪುದರ್ನೇ ಚೇಂಜ್ ಮಾಡ್ತಾರೆ ಚೇಂಜ್ ಮಾಡ್ತೆ ಎಲ್ಲ ಆಲ್ ಬಂಪಲ್ ಇಂಗ ಕಣ್ಣನ ಚೇಂಜ್ ಮಾಡ್ಕೊಡು ಚೇಂಜ್ ಮಾಡ್ಪುಗ ತುಳು ಭಾಷೆ ಸಂಸ್ಕೃತಿಯ ಸೊಗಸು ಕರಾವಳಿಯ ಸೊಗಡನ್ನು ನಮ್ಮ ಟಿವಿಯಲ್ಲಿ ನೋಡುವ ಅವಕಾಶ. ಕರಾವಳಿಗರ ಮನಗೆದ್ದ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ನಮ್ಮ ಟಿವಿ ಜಿಯೋ ಟಿವಿಯಲ್ಲೂ ಇದೀಗ ಲಭ್ಯ. ಜಿಯೋ ಸಿಮ್ ಇರುವ ಮೊಬೈಲ್ನಲ್ಲಿ ಜಿಯೋ ಟಿವಿ ಆಪ್ ಇನ್ಸ್ಟಾಲ್ ಮಾಡಿ ನಮ್ಮ ಟಿವಿ ಎಂದು ಸರ್ಚ್ ಮಾಡಿ. ನಮ್ಮ ಟಿವಿಯ ಎಲ್ಲ ಕಾರ್ಯಕ್ರಮಗಳನ್ನು ದಿನದ 24 ಗಂಟೆಯೂ ನೇರ ಪ್ರಸಾರದಲ್ಲಿ ನಿಮ್ಮ ಮೊಬೈಲ್ನಲ್ಲೇ ನೋಡಿ ಆನಂದಿಸಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಸ್ವಲ್ಪಲು ಸುರು ಪುದರ್ ಬರಲ್ಲ. ಮಂಜುರೇ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ, ನರೇಂದ್ರ ಸರಿಪಲ್ಲ, ಪವಿತ್ರ ಹೆಗ್ಡೆ ಪುತ್ತೂರು. ಮಂಜು ತೀರ್ಪಿಗೆ ನಡೆದುಂಬ ಯಾಕಂದ್ರೆ ನಮ್ಮ ಟಿವಿ ಪ್ರಶಾಂತಿಗೆ ಏನಂತೀರ ಜಲಜ ಏರನ್ ಜಲಜದ ಮುದ ತುಂಬದತ್ತಿ ಬರಿತ್ ಗೊತ್ತದಾರ ತೂಕ ತೀರ್ಪಿಗೆ ಹೆಂಗ ವಿಜಯ. ನಮಸ್ಕಾರ. ಸೂಪರ್ ಪರ್ಫಾರ್ಮೆನ್ಸ್, ಭಾರಿ ಲೈಕ್ ಅಂಡ್ ಥ್ಯಾಂಕ್ ಯು ಮಸ್ತ್ ಖುಷಿ. ಐ ಥಿಂಕ್ ಇರ್ನ ಒನ್ ಆಫ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಇರ್ನ ಇತ್ತೆ ಮುಟ್ಟಲ್ಲ ಉಂಚು ಉದ್ದ ಪೋಡ್ ಮಾತ್ರ ಗಮ್ಮತ್ ಆತಂಡು. ಐ ಡೋಂಟ್ ನೋ 20 minutes ಫಿನಿಶ್ ಆತು. ನಾವು 8 minutes ಆತು, 23 ಆಯ್ತು. ಮಲ್ಲಜ್ಜಿ ಗಮ್ಮತ್ ಇದ್ದ 30 ನಿಮಿಷ ನಮ್ಮ ವೈಪಲ್ಲಿ ಬೋರ್ ಆದ ಬಲ್ಲಿ. ಓವರಾಲ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಪಂಚಸ್ ಲೆಡ್ ಎತ್ತಂಡು, ಮ್ಯೂಸಿಕ್ ಲೆಡ್ ಎತ್ತಂಡು, ಡೈಲಾಗ್ಸ್ ಲೆಡ್ ಎತ್ತಂಡು, ಸ್ಕ್ರಿಪ್ಟ್ದಲ್ಲ ಆ ಸ್ಟ್ರಾಂಗ್ ಇರ್ತಿದ್ದೀರಿ ಮಾತ್ರ ನೀವು ಲೈಕ್ಡು ಹೋಯ್ತಿದ್ದಾರೆ ಅವೇನು. ಐ ಲೈಕ್ ಇಟ್ ವೆರಿ ಮಚ್. ಮಸ್ತ್ ಖುಷಿ ಆಗಿ. ಆ್ಯಂಡ್ ಮಂಜುನಾಥ್ ಇರ್ನ ಡ್ಯಾನ್ಸ್ ಭಾರಿ ಲೈಕ್ ಉಂಟು. ಡ್ರೆಸ್ ಇದು ಏಪಲ್ಲ ಬೇತೆ ಬೇತೆ ಟೈಪ್ ಡ್ರೆಸ್ ಮಾಡೋರು. ಇನ್ನೊಂದು ಅದಕ್ಕೆ ಭಾರಿ ಅಟ್ರಾಕ್ಟಿವ್ ಡ್ರೆಸ್ ಮಲ್ದಾರ ಸೆಕೆ ಒಂದು ಹೊಟ್ಟೆ ಎಲ್ಲ ಮಲ್ದೋಡು ಅವು ಹೊಟ್ಟೆ ವಲೇಜ್ ಭಾರಿ ಲೈಕ್ ಆ್ಯಂಡ್ ವೆರಿ ಗುಡ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಸ್ವಲ್ಪ ವಿಜಯಣ್ಣ ಗುರುವಣ್ಣ. ಮಂಜೂರೈ ನಿಖಲ್ನ ಟೀಮ್ ಬಂದಾಗ ಡೆಫಿನೆಟ್ಲಿ ಒಂದು ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು. ಓಕೆ ದನ ಬರ್ಪುಂಡು ಬಂದು ಐ ಥಿಂಕ್ ನೆಟ್ಲ ಬೈದನು ನೆಟ್ ಹೈಲೈಟ್ಸ್ ಡೈಲಾಗ್ ಹೇರ್ ಬರೀತೀನಿ. ತುಳಸಿದಾಸ್ ಮಂಜೇಶ್ ಬಾರಿ ಪಣಗ ನೆಟ್ ಮಸ್ತ್ ಡೈಲಾಗ್ ಪಂಚ್ಡ್ ಈ ಪ್ರಾಸ ಪೂರ ಕಂಟಿನ್ಯೂಸ್ ಸೇರ್ಪಾದೇರು ಮಸ್ತ್ ಅವು ಟೈಮಿಂಗ್ ಮಸ್ತ್ ಪ್ಲಸ್ ಆಪುಂಡು. ಸೊ ಈವನ್ ಡೈಲಾಗ್ ಡೆಲಿವರಿ ಎಡ್ ಆತಂಡು ನಮ್ಮ ಪವಿತ್ರಲ ಗುಡ್ ವೆರಿ ಗುಡ್. ನಮ್ಮ ಪ್ರಕಾಶ್ ಡೈಲಾಗ್ ಡೆಲಿವರಿ ಅವಲ ಎಡ್ ಆಯ್ತು. ಐ ಥಿಂಕ್ ಇಡೀ ಟೀಮ್ ಪರ್ಫಾರ್ಮೆನ್ಸ್ ವಾಸ್ ರಿಯಲಿ ಗುಡ್. ಡೆಫಿನೆಟ್ಲಿ 100% ದಿಸ್ ಇಸ್ ವೆರಿ ಎಂಟರ್ಟೈನಿಂಗ್. ಸ್ವಲ್ಪಲು ಡಾಕ್ಟರ್ ಶಿವಶರಣ ಶೆಟ್ಟಿ. ಮಂಜುರಾಯಿ ಬಂದಾಗ ಸ್ಟೇಜಿಡ ಒಂಜಿ ಎನರ್ಜಿ ಬರ್ಪುಂಡು. ಬೊಕ ಪ್ರಕಾಶ್ ಪಾಂಡಿ ಲೆಕ್ಕನೆ ಒಂಜಿ ಕಡೆಟ್ ಉಂತರ ಆಪುಜಿ ಮಂಜುರಾಯಿಗೆ ಲಾಗ್ಯಾನ್ ಪೋಡು ಅವು ಪಂಡ್ಲೆಕ್ಕನೆ ಅವು ಡ್ರೆಸ್ ಹೊಲ್ತಾರೆ ತಿಕ್ಕಣ ಮಂಜು ಪೊಲ್ಲಾಯಿನಿ ಸೆಕೆ ಗಾಳಿ ಶೋಕ್ ಆತಂಡು ಎನರ್ಜೆಟಿಕ್ ಆದಿತ್ತಂಡು ಸ್ಪೆಷಲಿ ಮಂಜುರಾಯಿ ಇರ್ನ ಪರ್ಫಾರ್ಮೆನ್ಸ್
ಹ್ಯಾಟ್ಸ್ ಆಫ್. ಡೈಲಾಗ್ ಲೈಟ್ ಎತ್ತಂಡೆ ತುಳಸಿದಾಸ್ ಬರೀತೀನಿ ಡೈಲಾಗ್ ಅವು ಜಲಜಪುತರ ಇರ್ದಿತ್ತೀನಿ ತುಳಸಿದಾಸ್ ವರ್ಣನೆ ಬೊಕ್ಕ ಏನು ಕೊರ್ನಿ. ಪವಿತ್ರ ಯೋರ್ ಪರ್ಫಾರ್ಮೆನ್ಸ್ ಇಸ್ ವೆರಿ ಗುಡ್. ಅವೇ ನಡು ಕೆಲವು ಡೈಲಾಗ್ಸ್ ಪತ್ತಿನ ಪೂರ ಎಡ್ಡೆ ಅಂಡೆ ಕೆಲವು ಮಾತ್ರ ಅವು ಬಿಟ್ಟು ತಿಂಬಿಸಿ ಕೆಲಸ ಮುಗೀತದಂಡೆ ಅವು ಪೂರ ಒಂಚೂರು ಬರ್ಚಿತ್ತಂಡೆ ಮಾತ್ರ ಅವೇ ಕುಡೊಂಜಿ ಮಾತ್ರ ಹಿಂಗೆ ಕರೆಕ್ಟ್ ಆಯ್ನಿ ಉಮೇಶ್ ಮೇಜಾರ್ ನಂಜಿ ಐಕ್ಲ ನಡು ಲೈಕ್ ಅನ್ನತ್ತಾರೆ ಎಡ್ಡೆ ಅಂಡ್ ಮಂಜು. ಆಲ್ ದಿ ಬೆಸ್ಟ್, ವೆರಿ ಗುಡ್. ಸೊಲ್ಮೆಲು ಈ ಒಂಜಿ ಬಲೆ ತಿಲಿಪಾಲಿಗೆ ಮಸ್ತ್ ಜಂತ ಸಾಕೊಂಡು ವಿಶೇಷವಾದ ಸ್ಮರಣಿಕ ಉಡುಪಿ ಅಂಚನೆ ಪೋಸ್ಟ್ ಮ್ಯಾನ್ ದಾಲ್ ಅಂಚನೆ ಮಿಸ್ ಇಂಡಿಯಾ ದಾಲ್ ಮೊಕಲ ಒಟ್ಟಿಗೆ ಏಜ್ ಪ್ರಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಮೊಕಲ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲೆಗಳ ಸೊಲ್ಮೆನ್ ಪನೊಂದು ಅಭಿನವಲ್ದಿನ ಕಲಾವಿದರಿಗಳ ತೀರ್ಪುಗಾರರಿಗಳ ತುನ ನಿಕಲೆಗಳ ಒಂಜ ಬಾದಿರೋಡು ಸೊಲ್ಮೆನ್ ಪನೊಂದು ಇಂತೆ ಗಿಡದಾಗಪ್ಪ ಕೊಡಲಾತೆ ಪುಗಾರ್ತದ ಕಲಾವಿದರು ಬರಲೇರು ಒಂದು ಇಡೆಗೆ ಆ ಕೇರಿದ ದುಂಬುದ ಸುತ್ತು ಮುಗಿಕೊಂಡು ಬಂದಳೆ ನನ್ನ ಆಟಿದ ಬರ್ಸ ಬತ್ತಿಲೆಕ ತೆಲಿಕೆದ ಬರ್ಸ ಬರ್ರೆ ಉಂಡು ವಿಶೇಷವಾಯಿನ ಪುಗಾರ್ತದ ಕೋಟೆದಕಲು ನಮ್ಮ ಈ ಅಕೆರಿದ ಸುತ್ತೊಡು ಬೈದೇರು ಅಕೆರಿದ ಸುತ್ತು ಎಂಚ ಉಪ್ಪು ಪಂದು ನಿಕಲು ಕಾತೊಂದು ಪರ್ಯಾವು ಐಕ ಉತ್ತರನ ಕೆಲ ಬೇಸರಟ್ಟು ಬರಂಡು ಮಾತಿರೆಗಳ ಸೊಲ್ಲ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.